ಒಳಿ ಬಜೆ ಬೇಕಾ? ಅಮ್ಮ ಉರ್ದು ದೋಸೆ ಮಾಡ್ತಾ ಅವೆಲ್ಲ ಕಣ್ಣುಂಡು ಪುತ್ತೂರು ಬೇಡಿ ಗ್ಲೋಬಲ್ ವಿಲೇಜ್ ದುಬೈದ ಬೇಡಿ ಬ್ಯಾಂಗ್ಳೂರ್ ಬಿಟ್ಟೇಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಲ್ಲಿ ಬೆಲ್ ಬಟನ್ ಲಂಚ ಒತ್ತುಲಿ. ವೆಲ್ಕಮ್ ಬ್ಯಾಕ್ ಟು ದಿಚ್ ವ್ಲಾಗ್ ಎಂಚೆಲ್ಲರ ಪೂರಕಲ್ಲ ಮಸ್ತ್ ಸಮಯದ ಬಕ್ಕ ಒಂಜಿ ವ್ಲಾಗ್ ಮಂತಂದಿಲ್ಲ. ಈ ಮಂಗಲ ಸ್ಟೇಡಿಯಂ ಎಂಚ ಕರಾವಳಿ ಉತ್ಸವ ಆಪುಂಡ ಅಂಚೆ ದುಬೈಡ್ ಒಂಜಿ ಮಲ್ಲ ಉತ್ಸವ ಆಪುಂಡು ಅವೇ ಗ್ಲೋಬಲ್ ವಿಲೇಜ್ ಒಂಜಿ ಉತ್ಸವ ಅಂಚ ಗ್ಲೋಬಲ್ ವಿಲೇಜ್ ಇಂಕ್ಲು ಬೈದ ಎಂತ ಒಂಜಿ ಫ್ಯಾಮಿಲಿ ಬೈದ ಅಂಚೆ ಇಂಕ್ಲು ಅಣ್ಣೆದುಲ್ಲೆರು ನಮಸ್ಕಾರ ನಮಸ್ಕಾರ ನಮೈತ್ ಇಂಡಿಯಾದ ಎದುರುಲ್ಲ ಇಂಡಿಯಾ ಪೆವಿಲಿಯನ್ ಸೊ ಲೆಟ್ಸ್ ಗೋ. ಬೊಕ್ಕ ಒಂಜಿ ವಿಷಯ ಗ್ಲೋಬಲ್ ವಿಲೇಜ್ ಬಗ್ಗೆ ಗೊತ್ತುಂಡ ಯಾನ್ ಒಂಚು ಗೂಗಲ್ ಸರ್ಚ್ ಮಂತಿಗೆ ಐನ್ ಪನ್ಪೆ ಮೂಲು 27 ಪೆವಿಲಿಯನ್ ಉಂಡು. ಬೊಕ್ಕ ಈತ 77 ಕಂಟ್ರಿದ ಒಂದು ಕಲ್ಚರಲ್ ಪ್ರೋಗ್ರಾಮ್ ಆತ ಆಪುಂಡು. ಬೊಕ್ಕ ನಮ್ಮ ಕುಡ್ಲಡ ಆಪುಣತೆ ಓ ಜಾಯಿಂಟ್ ವೀಲ್ ಬೊಕ್ಕ ಟೊರ ಮಾತುಂಡು ಅಂಚೆ ಅದಕ್ಕೆ ಪಾರ್ಕಿಂಗ್ ಅದು ಪಾರ್ಕಿಂಗ್ ಫುಲ್ ರಶ್ ಪಾರ್ಕಿಂಗ್ ಫುಲ್ ಹತ್ತು ಟ್ರಾಫಿಕ್ ಇತ್ತು ಫುಲ್ಲು ಒಂಜಿ 3/4 ಗಂಟೆ ಕುಲ್ಯ ಬೋರ್ಡ್ ಬಂದ ಬರೋಡಿ ಆತಿ ಕಾರ್ ಕುಲ್ಲೋಡು ಸದ್ಯಕ್ಕೆ ಇಂಡಿಯಾದ ಪೆವಿಲಿಯನ್ ಇಲ್ಲ. ಲೆಟ್ಸ್ ಗೋ ಫಸ್ಟ್ ಇಂಡಿಯಾ ಪೋಯಿ ಹೋದ್ವರ್ಕ ನಮ್ಮ ಇಂಡಿಯಾ ಬೋರ್ಡ್ ಸುರುಕು ಬಾತ ಗಂಟೆಗೆ ಅದು ಟಿಕೆಟ್ ಬಲೆ ಬಲೆ ಏದು ಟಿಕೆಟ್ ರೇಟ್ ಐತಿ? ಟಿಕೆಟ್ 25 ಆನ್ಲೈನ್ ಮಾಡ್ಬಿಡೋಣ 22 ಡೈರೆಕ್ಟ್ ಹೋಗೋಣ 25ಗೆ ಅಂಚ ಪೋಯಿ ಇಂಡಿಯಾದ ಬಾರಿ ಶೋಭನ್ ಎಂಟ್ರೆನ್ಸ್ ಪೋಯಿ ಜನ ಉಂಡು ಪೋಪೆ ಬಣ್ಣು ಮಾರ ಏರನ್ ತೆಪ್ಪುಂಡು ಏರನ್ ತೂಪುಂಡು ಗೊತ್ತಾಗ್ಬಿಟ್ಟು ಎಂಕ್ಲು ಅರ್ಜನ ಮಾತ ಬ್ಯಾಚುಲರ್ ಮಕ್ಕ ಮಾತ ಫ್ಯಾಮಿಲಿ ಪೋತುಂಡು ಎಂಕ್ಲು ಮೆಲ್ಲ ಅಲ್ಪ ತಪ್ಪಾಯಿನಿ ಉಪದ್ರ ಆಪಣ ಎಂಕ್ಲೆ ಮಾತ ಇನ್ನು ಬಿಡ್ಚಿ ಇನ್ನು ಕುಂಟದ ಇಲ್ಲ ತೋಲೆ ಜನಕ್ಲೆ ಎಂಚ ರಾಶಿ ಬೂರ್ದೇರು ಬಂದು ತೋಲೆ ಫುಲ್ ಓವರ್ ಕ್ರೌಡೆಡ್ ಇನ್ನು ಪರ್ಬ ಇನ್ನ ಇತ್ರ ಏನೋ ಒಟ್ರಾಸಿ ಉಂಡು ಭಾರಿ ಶೋಕುಲು ಮಂತೇರು ತೋಲೆ ಇಂಡಿಯಾಡ್ ಉಪ್ಪು ನಮ್ಮ ಕುಂಟಿ ನಮ್ಮ ಇಂಡಿಯಾದಾಗಲೂ ಬೋಡ್ತಿನೇ ಕುಂಟು ಅಂಚ ಫುಲ್ ಅವೇ ಸ್ಟಾಲ್ ತೋಜೊಂದುಂಡು ಬೊಕ್ಕ ಮುಂಚಿದೊಡಿ ಬೊಕ್ಕ ಒಂದು ಉಪ್ಪಡು ನಿಕ್ಲಿ ಹ್ಯಾಡ್ ಐ ಅವೇ ಜೇಮ್ಸ್ ಇದು ಜೋಕ್ಲಿನ್ ಮಾಡ್ಲಿ ಉಲೆ ಸೀದಾ ಪೋಯ ಪೋಯ ತುಯ್ನಿ ತಿಕ್ಕಿ ಅವೇ ಪೊಂಜನಕ್ಲೆ ಬೋಡ್ತನ ಕುಂಟು ಬೊಕ್ಕ ಅಡಿಗೆ ಬೋಡ್ತನ ಉಪ್ಪಡು ಮುಂಚಿ ಗಿಂಚಿ ಮಾತಿತ್ತುಂಡು ನಮಗೆ ರಪಕ ಹೋದ್ರು ರಪಕ ಬತ್ತ ದಾಳಿತನ ಬೇತೆ ಕಂಟ್ರಿಗೆ ಪೋಯಿ ವಿಸಿಟ್ ವೀಸಾ ಹಾಕದ ವಿಸಿಟ್ ವೀಸಾ ಹಾಕದ ಅಂಡ್ ಸೀದಾ ಪೋಯಿ ಪ್ಯಾಲೆಸ್ತೀನ್ಗೆ ಅಲ್ಲಿ ಪ್ಯಾಲೆಸ್ತೀನ್ ತೂಕ ಪ್ಯಾಲೆಸ್ತೀನ್ ಎಂಚುಂಡು ಒಂದು ತೂಕ ಅక్కడ ಒಂಜಿ ಬತ್ತಿನ ಒಂಜಿ ಬ್ಲಾಗ್ ಮಂತಂದಿಲ್ಲ ಇಷ್ಟ ಅಂಡ ಲೈಕ್ ಮಂಪ್ಲಿ ಶೇರ್ ಮಂಪ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಲ್ಲಿ ಬೆಲ್ ಬಟನ್ ಲಂಚ ಒತ್ತುಲಿ ಒತ್ತಂದೆ ಕುಲ್ಲು వచ్చి ಎಲ್ಲ వచ్చి ಮಕ ಬಂಗಾಪು ಪ್ಯಾಲೆಸ್ತೀನ್ ದಾದಾ ಫುಡ್ ಫೇಮಸ್ ಪನ್ನಿಂಗ್ಲೆ ಗೊತ್ತುಜ್ಜಿ ತೂಕ ತಿನ್ರೆ ಆಪಣ ತೂಕ ಪೂರ ತೋಜೊಳ್ಳಿಕ್ಲೆ ತೂಕ ಅಯ್ಯವ್ವ ಭಾರಿ ಶೋಕುಂಡು ಫೋಟೋಗ್ರಾಫಿ the wordings there craft bye ಈ ದೂರ ಬಲಿ ಪುನಿ ಇರು ಬಿಡದೆ ಪಡಂದ ದಾಲ ಪಂಡದ ಮನೋಲಿ ಅನ್ನ ದಾಲ ಪಂಡದ ಮನೋಲಿ ದಾಲ ಪಂಡೆ ನಮ್ಮ ಮಕ್ಕಳು ಎದುರು ಬರೋದಿಲ್ಲ ಕುಟುಂಬದಾಕ್ಲು ಬರೋದಿಲ್ಲ ಅಲ್ಲೇ ಗಾಲದ ಮನ್ನ ಫೋನ್ ದಾಲ ತೂಚಿ ಇದು ಬಡಿ ಜೋಳ ತಿಂತಾರೆ ಕಮ್ಮಿದ ಜೋಳ ಕಾಸ್ಟ್ಲಿ ಉಂಟು 5 ದಿನ ಮುಂದೆ ಕಮ್ಮಿದ ಅನ್ಪ ನೋಡು ದಾದ 5 ದಿರಮ ಫಂಡ ಇಂಕ್ಲೆ ಅಲ್ಪ ಮರ್ಯಾದೆ ಇದೆ ಬಾಯ್ ಇಲ್ಲ ಬಾಯ್ ಪೈ ಇಂಕ್ಲೆ ಬಾಯಿನ್ ಮೀಟಾಕ ಸೂಪರ್ ಉಂಟು ವಾವ್ ಕಲರ್ ಉಪ್ಪಡು ಉಂಡು ತೂಲೆ ಏನು ಬೋಡಪಲ್ಲಿ ಬಣ್ಣ ಕನಪೆ ಬಂದು ಎನ್ನೊಚ್ಚಿ ಕನಪಚ್ಚಿ ಸೂಪರ್ ಉಂಡು ಇನ್ನೂ ಅದು ಅರ್ತಿಕಾಯ ಗೊತ್ತಾಗುಜಿ ಮಾರ ದಾದಾನ ಪ್ಯಾಲೆಸ್ತೀನ್
ಫುಲ್ ಓವರ್ ಕ್ರೌಡೆಡ್ ಜನ ಅಲ್ಲಿ, ಫುಲ್ ಓವರ್ ಕ್ರೌಡೆಡ್. ಆಫ್ರಿಕಾ ಸೂಪರ್ ಮಂತ್. ಹಾಂ ನಮ್ಮ ಮಕ್ಳು ಎದುರುಳ್ಳರಿಗೆ ಬೆಲೆ ಏನು ಮೊಬೈಲ್ ಬರ್ತದೆ, ಮೊಬೈಲ್ ರೆಕಾರ್ಡ್ ಅದು ಮೊಬೈಲ್ ಏನು ತೋಜಿನಿ, ಯಾ ಮೊಬೈಲ್ ತೂಪೇನ ಎಂತ ಮಾರ ನೀನು. ಅವತ್ತುನಾ ಮೂರ್ತಿ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು. ಬ್ಯೂಟಿ ಸ್ಟೇಷನ್ ಎಂಗ್ಲೇ ಬಿಡ್ಚೋ వాళ్ళ వెళ్తుండు సూపర్ ఉండు మూలు బతుండా కాస పొడి అప్పుడు గ్యారంటీ మది మేవన్ నక్లు బలి గమత్ మమ్లు బోలే అందులో బుర్పుచేరు మది మేవన్ నక్లు గులే బుర్పుచేరు ಅವಿತ್ತೆ ಎಲೋಡಿಜ್ಜಿ ಫ್ಯಾಮಿಲಿ ತೊಟ್ಟಿಗೆ ಬತ್ತಿನಿಟ್ಟು ಗುಲೇ ಇಜ್ಜಿನೆಂಕ್ಲ ಅಲ್ಪ ಉಂಟು ಕೆಲ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಮಾತಾಡು ವೇಸ್ಟ್ ನಮಕ್ ಮಾತ್ರ ವೇಸ್ಟ್. ಅವೇ ಬನ್ನಿ ಖಚಿತ ವಿಚಾರ ಬನ್ನಿ ಖಚಿತ ಅವು ನಂಗೊಂದು ಮಾತ್ರ ಮದಿಮೆ ಆದಿತ್ಯನ ಬರೋಚಿ ಮದಿಮೆ ಆದಿತ್ಯನ ಬರೋಚಿ ಖಚಿದ ಮಂದಿಗೆ ಮುಕ್ಕುದು ವಾಪರ್ ಬ್ಯಾಚುಲರ್ ಬಲೆ ಧರ್ಮದು ಕನ್ನಡ ಬಂದೊಂದು ನಾಟು ಹೀರೋ ಡ್ಯಾನ್ಸರ್ ಕಿಸ್ಕಾ ಜಾನ್ ಸಲ್ಮಾನ್ ಖಾನ್. ನೀವು ಯಾಕೆ ಸ್ಟಾರ್ಟ್ ಆತೀನಿ ಒನ್ಸ್ ಅಪಾನ್ ಅ ಟೈಮ್ 1997ಗೆ ಅಂದ್ 30 ಇಯರ್ಸ್ ಅವನ್ ಬರ್ತದೆ ಹೆಂಗಿರ್ತಾ ಒಲ್ಲ ಏಷ್ಯಾಡುಲ್ಲ ಓಲ ಇಲ್ಲ ರೋಡ್ ಆಫ್ ಏಷ್ಯಾ. ಹಾಂ ರೋಡ್ ಆಫ್ ಏಷ್ಯಾ ಅಮೇರಿಕಾಡುಲ್ಲ ಅಮೇರಿಕಾ ಕಾರ್ದಿಯಾ ಕರಾವಳಿ ಅವೇ ಬಂಡೆ ಅವು ಸೇಮ್ ಉಲ್ತ ಕಂಟ್ರಿದವೆ ಗ್ಲೋಬಲ್ ವಿಲೇಜ್ ಅವಳು ಕಂಟ್ರಿ ಇಜ್ಜಿ ಅವ್ರು ಊರ್ದ ಇದಾಯ್ತ ಮೂಲು ಎಂತ ರೇಟ್ ಮಾತಾ ಇಂಚ ಕಾಸ್ಟ್ಲಿಯಾ ಅವು ಸರಿ ತೂಗೋಡ ಬಾರ್ಗೇನ್ ಮಂದ ಎತ್ತಂಡ ಅದು ಎಂಗ್ಲಂಜ್ ಬಂಡ ಅಲ್ವಾ ಬೋಲೆ ಎಂಗ್ಲಂಜ್ ಬಂಡ ಬ್ಯಾಚುಲರ್ ಇತ್ತನ ಮಾತ್ರ ಬರೋಡು ಎಟ್ಟ ಟೈಮ್ ಪಾಸ್ ಕಣ್ಣು ತಂಪ ಪಿದೈ ಊರ್ದ ತಿಕ್ಕುದಾದಣ್ಣ ಖರ್ಚಿ ಪಿದೈ ಊರ್ದ ತಿಕ್ಕುವಾಗ ಎಂಗ್ಲೇ ಬರ್ರೆ ತಿಕ್ಕು ನಾ ಊರಿಗೆ ಒಂದು ಪ್ರಿಂಟ್ ಮಂತು ಕೊರ್ಪೇರು ಭಾರಿ ಕಾಸ್ಟ್ಲಿ. ಕ್ಯಾಪ್ಸ್ ಡಿಸ್ಟ್ರಿಕ್ಟ್ ವೆರಿ ಗುಡ್ ಭಾರಿ ಶೋಕುಂಡು ಮಾರ. ಎಕ್ಸಿಟ್ ಕೊರೋದಿಲ್ಲ ಟ್ರೈನ್ ಎಕ್ಸಿಟ್ ಕೊರೋದಿಲ್ಲ. ಪೊನ್ನೂಲು ಒಂಜಿ ಬಿ ಟಿ ಎಸ್ ಒಂದು ಹೈ ಒಂದು ಉಪ್ಪೇರು ಅಕ್ಕಲ ಒಂಜಿ ಶಾಪೇ ಉಂಡು ಬಿ ಟಿ ಎಸ್ ತಕ್ಕಲ ಸ್ಕೂಲೇ ನಿಕ್ಕಲು ಬತ್ ಫುಲ್ ಟೀ ಶರ್ಟ್ ಭಾರಿ ಶೋಕ್ ಮಂತೆ ಫುಲ್ ಬಿ ಟಿ ಎಸ್ ತಕ್ಕಲ ಅಕ್ಕಲನೇ ಫೋಟೋ ಉಂಡು ತುಲೆ ಪೊನ್ನೂಲಿಗೆ ಒಂಜಿ ಚೊಂಗು ಮಂಗು ಒಂದು ಒಂದು ಉಪ್ಪೇರು ಆಪದುಂಡಲ್ಲ ಫುಲ್ ಬಿ ಟಿ ಎಸ್ ಡ್ರೆಸ್ಸಸ್ ಬಿ ಟಿ ಎಸ್ ಗ್ಯಾಂಗ್ ದಕ್ಲೆಗೆ ಒಂಜಿ ತೋಜಿ ಪೋಂದುಲ್ಲೆ ಏನಾಯ್ತು ಫ್ಯಾನ್ ಹತ್ತು ಸಾರಿ ಬಿ ಟಿ ಎಸ್ ಇಜ್ಜಿ ಬ್ಯಾಂಗ್ಳೂರ್ ಬಿ ಟಿ ಎಸ್ ಹತ್ತು ಕೊರಿಯನ್ ಬಿ ಟಿ ಎಸ್ ಬ್ಯಾಂಗ್ಳೂರ್ ಬಿ ಟಿ ಎಸ್ ಉಂಟಾ ಬಿ ಟಿ ಎಸ್ ಬಸ್ ಬೆಂಗಳೂರು ಟ್ರಾನ್ಸ್ಪೋರ್ಟ್ ಸೀರಿಯಸ್ಲಿ ಅದು ಅದಂತ ಎಂಕ್ಲ ಬುದರ್ ಗೊತ್ತಿತ್ತು ಅದು ಬೆಂಗಳೂರು ಟ್ರಾನ್ಸ್ಪೋರ್ಟ್ ಆದಿಪ್ ಬಿ ಎಮ್ ಟಿ ಸಿ ಎಮ್ ಸೇರ್ಪಾರ ಎಮ್ ಸೇರ್ಪಾಯರು ಎಸ್ ಇಂದ ಇದೆ ಇದೆಯಾ ಓಕೆ ನನ್ನ ಬಿದೆ ಬೈ ಎಕ್ಸಿಟ್ ಐಸ್ ಕ್ರೀಮ್ ಪಕ್ಕ ಗೊಬ್ಬಾಕ ಇಲ್ಲ ಡಂಗ್ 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 ಮಂದು ಗೊಬ್ಬ ವಿ ಆರ್ ಗೋಯಿಂಗ್ ಟು ಟರ್ಕಿ ಟರ್ಕಿ ನಾಲೆಜ್ ಜನನೇ ಇಜ್ಜಿ ಟರ್ಕಿ ದಾಖಲೆ ಮತ್ತೆ ಮುರ್ಕುದು ಗೋಚಾರ ಹಾಂ ವೀಸಾ ಹಾಕ್ಯಾರ ಸ್ಟಾಂಪ್ ಹಾಕ್ಯಾರ ವೀಸಾ ಬೋಲೆ ತೋಜಿ ಅಲ್ಲ ಡ್ರೆಸ್ ಉಂಡು ಬೋಡಾ ಅಲ್ಲ ಜ್ಯುವೆಲ್ಲರಿ ಉಂಡು ಬೋಡಾ ಬ್ಲಾಗ್ ಬಂತಾರೆ ಅವನಿಜ್ಜಿ ಅದು ಜನ ಅಲ್ಲೇರು ವೀಡಿಯೋ ಬರ್ತಾನೆ ಎಂಕ್ಲೆ ನೆರವೇರು
Why you took our photo? Our video. ನಮ್ಮಪ್ಪ ಸಾಧನ ಅಂದಪ್ಪ ಸತ್ಯ ಈಗ ಆಪನಾದ ಟ್ರೈ ಅಂತಂದಲ್ಲ ಒಂದು 1/4 ಗಂಟೆದ ವಿಡಿಯೋ ಆಯ್ತು ವಿಲ್ ಟ್ರೈ ಅವರ್ ಲೆವೆಲ್ ಬೆಸ್ಟ್ ಕೆಲವು ಮೊನ್ನೆ ಮಾತ್ರ ಕ್ಯಾಚ್ ಮಾಡ್ತಾರೆ ಬೀಚ್ ಬಂದಾನೆ ಬಾರಿ ಬಂಗ ಎಲ್ಲ ಬಕ್ಕ ಬೀಚ್ ಬ್ಲಾಗ್ಸ್ ಬ್ಯಾನ್ ಮನ್ ಪೇರು ಬ್ಯಾನ್ ಮಾಡ್ತಾನೆ ಬಕ್ಕ ಬಾರಿ ಬಂಗ ಬಂಗಾಣ ಕೂಡ ಓಪನ್ ಮಾಡ್ತೀವಿ ಕೂಡ ಆತ ಸಬ್ಸ್ಕ್ರೈಬರ್ ಪತ್ತಂತೆ ಬಾರಿ ಬಂಗಾಣ ಪೂರ ಗಂಟೆ ಹೊಟ್ಟೆ ನೋಡುತ್ತ ಮಾತಾಡಲ್ಲ ಎಂತ ಬಂತು ಅದೇ ಬಂದು ಸಾಕ ನನಗೆ ಈತು ದುಬೈ ತಿರ್ಗೊಂದಿಕ್ಲೆ ಊರಾಗ ಗೋಲಿಪವನಿಗೆ ಕರುಣೆ ಇಜ್ಜ ಕರುಣೆ ಉಂಟು ಗಣಕ್ಲಿ ನಮ್ಮ ಹಿಂದೆ ಕರುಣೆ ಇಜ್ಜಿ ಬಣ್ಣ ಅಂದ ಉಂಚಿನ ಅಷ್ಟೇ ಉಂಡು ಕರುಣೆ ಅವು ಎಡಿ ಬಂತು ತರಕಿದಿದ್ದೇನೆ ಮಾರ ಹೆಂಗೆ ನಾರ್ನಾಡು ಬಚ್ಚಿನ ಐಸ್ ಕ್ರೀಮ್ ಬಾಯ್ ಬಾಯ್ ಟರ್ಕಿ ಅದ ಕುಕ್ಕೊಂಡು ಮಲ್ಲ ಮಲ್ಲ ಬಚ್ಚಿನ ದುಬೈದ ಫೈರ್ ವರ್ಕ್ಸ್ ಸೂಪರ್ ಸೂಪರ್ ಪಟಾಕಿ ಬಿಡತ್ತೇರು ಕುಂಬ್ಳದ ಬೆಡಿ ಅಂತ ಪುತ್ತೂರು ಬೆಡಿ ಉಲ್ತಾ ಗ್ಲೋಬಲ್ ದುಬೈದ ಬೆಡಿ ದುಬೈ ಬೆಡಿ ودمارة واستاهل دمارة خل تحرقني نارة خلاني واقع بالعشق وطفي الدقار ثار حبه غير ثار مودي بسمارة لما نشوف ارتبك وتصعد الحرارة إلهي عبدك يا إلهي لفت انتباهي وخلقتات اللي قلبي يا أهلا وجاه إشارة لو الشر إشارة أروح لطيارة هذا العلي دقيقي مثل على ظل الطبيب وعلى الإصابة والمرارة يعجبني المرارة أما وانتظارك تمضي على حبه لا يتعب كراهه والدمار ويلي ಗುಡ್ಲಡ್ ಗೋಲಿ ಬಜೆ ತಿಂತಾರೆ ಇಂತ ದುಬೈದ ಗೋಲಿ ಬಜೆ ತಿಂತಾರಾ ತಿಂದಿನ ನಮ್ಮ ವೀಕ್ಷಕರಿಗೆ ದೋಜಿ ಪೋಚ ಗೋಲಿ ಬಜೆ ಊರುಡು ಚಟ್ನಿನ ಮುಡ್ಕದು ಬರ್ಪೇರು ಮೂಲು ಸಾಂಬಾರ್ ಮುಕ್ಕದ ಗೊತ್ತಿಲ್ಪ ಮೂಲು ತೂಲೆ ನಿಕ್ಲೆ ತೂಲೆ ಬಲೆ ಆಯ್ತಾ ಅಂಗಡಿದ ಬುಧರ್ ತೂಲೆ ದಾದ ಅಂದು ಬುಧರ್ ಓದರಲ್ಲಿ ಎಂಗ್ಲೆ ಬಂಗ ಒಂದುಂಡು ಲುಕ್ಯ ಮಾತ ಫ್ರೀಶ್ ದಾದ ಪಂಡ ಎಂಗ್ಲೆ ಗೊತ್ತು ಜಿ ಗೋಲಿ ಬಜೆ ಕೂರ್ದ ಗೋಲಿ ಗಜ ಅವೇನೇ ಸ್ವಲ್ಪ ಡೇಟ್ ಸಿರಪ್ ಪಾಡ್ದು ಹಾಂ ಹೋಗ ನನ್ನ ಪಸಕ್ತ ಅದೇ ತಿಂದು ಪಾರಿಂತರ ಹಾಂ ಡೇಟ್ ಸಿರಪ್ ಅಂತಿರತ್ತ ಡೇಟ್ ಸಿರಪ್ ಅಂಡ ಖರ್ಜೂರದ ಸಿರಪ್ ಜೇನುಲ್ಲ ಕನಕ ಹಾಂ
ಭಾರಿ ಒಂದು ಟೇಸ್ಟ್ ಊರ್ಡ್ ಚಟ್ನಿ ಇಡಬಾರ್ದು ಗೊರ್ಪೇರು ಊರು ಚಟ್ನಿ ಬಾಡಿ ಬರ್ತದೆ ಮುಲ್ಪಂತ ಚೀಪೆ ಬಾಡಿ ಚೀಪೆನೆ ಬರ್ತದೆ ಅಣ್ಣ ಅವು ಚಪ್ಪೆ ಅಪ್ಪಣ ಅದೇ ಅವು ತುಳಿ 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 ಬೆಚ್ಚ ಬೆಚ್ಚ ಬಿಡು ಹಿಂದೆ ದುಬೈದ ಗೋಲಿ ಬಜ್ಜೆ ವಿತ್ ಡೇಟ್ ಸಿರಪ್ ಎಮ್ಮಿ ಎಮ್ಮಿ ಉಪ್ಪು ಅಂತ ಕಮ್ಮಿ ಹಾಗೆ ಮುಂಚಿನ ಪಾಡಿಸಿರು ಖಾಲಿ ಚೀಪೆ ಕಾಳಿ ಚೀಪೆಗೆ ಡೇಟ್ ಸಿರ ನೆಂಚ ಒಪ್ಪಂದೊಲೆ ಗೋಲಿ ಬಜೆ ಬೇಕಾ ಬೇಡ ಒಳಗೆ ಉಂಟು ಬೆಚ್ಚ ಬೆಚ್ಚ ಉಂಟು ಗೋಲಿ ಬಜೆ ಗೋಲಿ ಬಜೆ ಬೇಕಾ ಗೋಲಿ ಬಜಾ ಇಲ್ಲ ಬಂದದುಲೆ ಮಂಜಲ ಮಂಜಲ ಉಂಟು ಮುಂಚೆ ಗಿಂಚಿದ ಆಲೆಜ್ಜಿ ಖಾಲಿ ಮೈದಾನ ಮುಟ್ಟೋದು ರೌಂಡ್ ಮಂತ್ ಬಿಡ್ತೇರು ರೆಡ್ಡು ಟೇಸ್ಟ್ ಗೊತ್ತಾಪ ನೆಂಚ ಬಂಡ ಖಾಲಿ ಆ ಡೇಟ್ ಸಿರಪ್ ಬಿಡು ಗೋಲಿ ಬಜೆ ಚಪ್ಪೆ ಅದೇ ಸಿರಪ್ ಗೋಲಿ ಬಜೆ ಚಪ್ಪೆ ನಾನು ತಿಂತಿದ್ದಿ ನಾನು ಅಲ್ಲೇ ಓಪನ್ ಆಗಿ ಬರಲಿ ಅಂತ ಬಂದಿದ್ದಲ್ಲೇ ಹಾಲು ಒಟ್ಟು ತಿಂತೀನಿ ನಾನು ಇನ್ನೂ ತಿಂತೀನಿ ಅಂತ ಇದು ಬೆಚ್ಚೊಂಡು ನಾವು ಆಯ್ನೆ ಕಲ್ಪನೆ ಏ ಪಿಜಾಜಿ ಮಾತ್ರ ಬೆಚ್ಚವು ಲೈಟ್ ದಾರ ಬೆಚ್ಚು ಇನ್ನೂ ಸ್ವಲ್ಪ ಏ ಸಿರಪ್ ಜೋಕಲ್ನ ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ ತುಲೆ ನಮ್ಮ ದೀಚುಗಳಾಗಿದ್ದ ದೀಚು ಪಾಪ ಬಾಲ್ಯ ಕೊರ್ ನೀನು ಒಯ್ತಿದ್ದೆ ತಂತಿನೊಂದಿಲ್ಲ ಎಂಕು ಬೋಡು ಅಂದು ಎಂಚಿನೇ ಎಂಚ ಅಂತೀನಿ ಎಂಚ ಎಟೆಂಡ ತೂಲೆ ಎಟೆಂಡ ಅಮ್ಮ ಉರ್ದು ದೋಸೆ ಮಾಡ್ಬೇಕ ಹಾಂ ಅವೇಲ ಕಣ್ಣುಂಡು ತಗೊಂಡ ನೇತು ಲೈ ಪಾಪ್ಕಾರ್ನ್ ಪಾಡ್ದು ಲೈಕ್ ಪೇಸ್ಟ್ ಪಾಡ್ದು ಮತ್ತೆ ಕೊಡ್ತೇವೆ ಹ್ಞೂ ಭಾರಿ ಶೋಕುಂಡು ಉರ್ದು ದೋಸೆ ಆತದು ಉರ್ದು ದೋಸೆ ಆಯ್ತು ಪೇಸ್ಟು ಗೋಧಿ ದೋಸೆ ಕೂಲ್ ತೆಕ್ಕು ನಾನು ನುಟ್ಟೆಲ್ಲ ಹೊಟ್ಟೆಲ್ ಹತ್ತಿಯವು ಚೀಸ್ ಹತ್ತಿ ಚೀಸಾ ಮಕ್ಕ ಚೀಸ್ ಬೊಕ್ಕ ಇದು ಚಿಬಿ ಚಿಬೆ ಟೊಮೆಟೊ ಟೊಮೆಟೊ ಸಾಸ್ ದುಬೈಡ್ ಕಲೆ ಓಡೆ ಮೊಟ್ಟೆ ಎತ್ತದನ್ನು ಬಂಡ ನಮ್ಮ ಮರುವಾಯಿ ಚಿಪ್ಪುಂದಿ ಚಿಪ್ಪುಂದಿ ನಮ್ಮ ಊರಿನ ಮರುವಾಯಿ ಮರುವಾಯಿದ ಚಿಪ್ಪಿನ ಅಂಟದು ಆಟ ಮಾಡ್ಬೋದೆ ಮತ್ತೆ ಮೂಲು ಜಂಜಿದ ಹೊಟ್ಟೆ ಅಂಡತ್ತೆ ಐನ ಆಟ ಮಾಡ್ತೇವೆ ತೂಲೆ ಒಂದು ರೌಂಡ್ ಹಾಕ್ಲಿ ಫುಲ್ಲು ಅಯ್ಯವ್ವ ಇಲ್ಲದ ಜಂಜಿದ ಹೊಟ್ಟೆನ ಕಲೆಕ್ಟ್ ಮಾಡ್ತದ್ದು ಸರಿ ಇದಿಲ್ಲ ಕುಟುಂಬ ಸಂಸಾರ ಒಂಜಿ ಸೈಜ್ ಒಂಜಿ ಹಾಕೊಂಡು ಫುಲ್ ಅವೇ ಜಂಜಿದ್ದಾನೆ ಸೂಪರ್ ಆಯ್ತು ನೈಸ್ ಭಾರಿ ಶೋಕ ಮಂದಿ ಆಯ್ತು ಶಾಪದ ಪದಾರ್ಥ ಅದಕ್ಕ ಹಾಂ ಜಂಜಿದ್ದಾನೆ ಕ್ರ್ಯಾಬ್ ತಾನೆ ಜಂಜಿದ ಅಂಗಡಿ ಜಂಜಿದ್ದಾನೆ ಡಿಸೈನ್ ಬಂದಿರು ಇಂಚಿನ ಪ್ರತಿಫಲ ಕಲೆಗಳಿಲ್ಲ ಅವಕಾಶ ಕೊರ್ರನೇ ನಮ್ಮ ಇಂಥ ರೀಲ್ಸಿಗೆ ಅಂಚನೇನೆ ಕಮೆಂಟ್ ಬೈದು ಎಂಚಿನ ಪ್ರತಿಫಲ ಅವಕಾಶ ಕೊರ್ರನೇ ಮುಕ್ಕಾಲ ಮುಕ್ಕಾಲ್ ಮುಕ್ಕಾಲ್ ಮುಕ್ಕಾಬುಲ ಹಾಂ ವೀಕ್ಷಕರ ಮಾತ್ರ ಗಮನಕ್ಕೆ ಎಂಕ್ಲೆ ವ್ಲಾಗ್ ಎಂಡ್ ಮಾಡ್ತೀನಿಲ್ಲ ಆತೆ ಬಾಯ್ ಬಾಯ್